ಫ್ರೆಂಡ್ಸ್, ಎಂಚಲ್ಲಾರ್ ಮಾತೆರ್ಲ ಕುಸಿಟ್ಟುಲ್ಲಾರ್ ಅಂದೆನ್ನುವೆ. ಯಾನ್ ಮಸ್ತ್ ಉಲ್ಲೆ ಕುಸಿಟ್ಟುಲ್ಲೆ. ಬೊಕ್ಕ ಎಂಜಿನ ಪಂಡ ಯಾನ್ ಇನಿಲ ಒಂಜಿ ಒಂಜಿ ಕಜಿಪು ಮಲ್ಪುನ ಅಡಿಗೆದ ಈ ಸೈಡ್ ವೀಡಿಯೋ ಮಲ್ತೊಂದುಲ್ಲೆ. ಒಂಜಿ ನಮಕ್ ಈ ರಪ್ಪ ಕಜಿಪು ಆಪುನ ಮಸ್ತ್ ಟೇಸ್ಟಿ, ಮಸ್ತ್ ಟೇಸ್ಟಿ ಪಂಡ ಮಸ್ತ್ ಟೇಸ್ಟಿ ಆಪುಂಡು. ರೆಸಿಪಿ ಮಸ್ತ್ ಎಡ್ಡೆ ಉಂಡು, ಮಸ್ತ್ ಟೇಸ್ಟಿ ಆಪುಂಡು. ಅಂಚಿನ ಒಂಜಿ ಕಜಿಪು ಮಲ್ತೊಂದುಲ್ಲೆ. ಬೊಕ್ಕಲಿ ಕಂಡನಿಲ್ಲಡೆ ಮದ್ಮೆ ಆದ್ ಪೋಪುನ ಪೊನ್ನುಲು ಅವುಲು ಅಕಲ್ ಅಕ್ಲೆ ಕಜಿಪು ಮಲ್ಪುನ ಒಂಥರ ಅಂಜಿಕೆಲ ಆಪುಂಡು. ಫಸ್ಟ್ ಒರ ಅಡಿಗೆ ಮಲ್ಪುನ ಪಂಡ ಅಪ್ಪೆಲ್ಲಾಲ್ ಅಡಿಗೆನೆ ಮಲ್ಪುಜೆರ್ ಕೆಲವು ಜೋಕುಲು, ಪೊಂಜೋಕುಲು. ಕಂಡನಿಲ್ಲಾಲ್ ಪೋದಾಯಿನಿ ಅಲ್ಪ ಅಡಿಗೆ ಮಲ್ಪರೆ ಉಂದು ಮಸ್ತ್ ಈಜಿ ಪಂಡ, ಮಸ್ತ್ ಪಂಡ ಮಸ್ತ್ ಈಜಿ ಆಪುಂಡು ಈ ಕಜಿಪು. ನೆತ್ತ ಎಂಚ ಟೇಸ್ಟ್ ಆಪುಂಡು ನಿಕುಲೆ ಒರ ಕಜಿಪು ಮಲ್ತ್ ತೂಲೆ. ಈ ವಿಡಿಯೋನು ಈ ಪೊಂಜೋಕುಲು ಮಸ್ತ್ ತೂಲೆ. ಪಂಡ ದುಂಬುದಕ್ಲೆ ಗೊತ್ತಿಪ್ಪುಂಡು ಎಂಚ ಅಡಿಗೆ ಮಲ್ಪುನು ದಾದ ಪಂದ್. ಪೊಂಜೋಕುಲು ಮಸ್ತ್ ಈ ಕಡಪುರ್ಲೆ, ಆಯ್ನಾತ್ ನಿಕ್ಲ್ನ ಫ್ರೆಂಡ್ಸ್ನಕ್ಲೆಗ್ ಪೂರ ಈ ವಿಡಿಯೋನ್ ಕಡಪುರ್ಲೆ. ಬಾರಿ ಸೋಕು ಆಪುಂಡು. ಮಸ್ತ್ ಟೇಸ್ಟಿ ಟೇಸ್ಟಿ ಆಯಿನೊಂಜಿ ನಮ್ಮ ಇತ್ತೆ ಕಜಿಪು ಮಲ್ಪುಗ. ನಮ ಪೋಯಿ ಬಲ್ಲೆ ಕಜಿಪು ಮಲ್ಪುಗ. ಐಕ್ ಎಂಜಿನ ಪೂರ ಬೋಡು, ಎಂಚ ಮಲ್ಪುನು, ಎಂಚ ಟೇಸ್ಟಿ ಆಪುಂಡು, ದಾದ ಎಂಜಿನ ಪಂದ್ ತೂಕ. ಬಲ್ಲೆ ಪೋಯಿ, ಬಲ್ಲೆ ನಮ್ಮ ಕಜಿಪು ಮಲ್ಪುಗ ಬಲ್ಲೆ. ಅಲ್ಪ ಎಂಜಿನ ಮಲ್ತೊಂದುಲ್ಲ ಪಂಡಂದೆ ಒಂಜಿ ತುಂಡಿ ಅವು ಶುಂಠಿ, ಒಂಜಿ ತುಂಡು ಶುಂಠಿ, ಬೊಕ್ಕ ಒಂಜಿ ಈತ ಕಾಯಿ ಮುಂಚಿ ರಡ್ಡ್ ರಡ್ಡ್ ಇಜ್ಜಿ ಬೇತೆ ಮುಂಚಿದ ಪೊಡಿ ಪಾಡುವ. ನಮ್ಮ ಪೊಡಿ ಮಲ್ತ್ ದೀತನ ಪೊಡಿ ಪಾಡುವ. ನೆಕ್ಕ್ ಎಲ್ಯ ಎಲ್ಯ ಒಂಜಿ ಕಂಡೆ ಟೊಮೆಟೊ ಎಲ್ಯ ಯಾವು, ಬೊಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ತೂಲೆ, ಒಂಜಿ ಕಂಡೆ ನೀರುಳ್ಳಿ, ಬೊಕ್ಕ ಒಂಚೂರು, ಒಂಜಿ ಚೂರು ಪಂಡ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡುಗ. ಒಂಜಿ ಇತ್ತು ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡುಗ. ನೆನ್ ಎಂಜಿನ ಪೂರ ಮಲ್ಪುವೆ ಯಾನ್ ತೂಲೆ. ನಿಕುಲು ಲಾಸ್ಟ್ ಮುಟ್ಟ ಈ ವಿಡಿಯೋ ತೂಲೆ, ಗೊತ್ತಾಪುಂಡು. ಲಾಸ್ಟ್ ಮುಟ್ಟ ವಿಡಿಯೋ ತೂಲೆ, ಗೊತ್ತಾಪುಂಡು ನಿಕ್ಲೆಗ್. ಅರ್ಧಂಬರ್ಧ ತೂವೊಚ್ಚಿ, ಏರ್ಲ ಏರ್ ಪೂರ ವಿಡಿಯೋ ತೂವೊಂದುಲ್ಲಾರ ಅಕಲ್ ಲಾಸ್ಟ್ ಮುಟ್ಟ ತೂಲೆ. ಒಂಚೂರು ಯಾನ್ ಕೊತ್ತಂಬರಿ ಸೊಪ್ಪು ಚೂರು ಪಾಡ್ದೆ. ಅಂಚೆನೆ ಉಂದು ಏರ್ ಪೂರ ಯೂಟ್ಯೂಬ್ ಚಾನಲ್, ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕಲ್ ದುಂಬು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ಲೈಕ್ ಮಲ್ಪುಲೆ, ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ. ಆಯ್ನಾತ್ ಕನ್ನಡೊಡು ಕಮೆಂಟ್ ಪಾಡ್ಲೆ. ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ್ ಫ್ರೆಂಡ್ಸ್ ಎಂಕ್. ಇಂಚೆನೆ ನಿಕಲ್ನ ನಿಕಲ್ನ ಸಪೋರ್ಟ್ ಮುಖ್ಯ. ನಿಕಲ್ನ ಸಪೋರ್ಟ್ ಇಜ್ಜಿಂಡ ಎಂಕ್ ಎಂಚ ಮಲ್ಪರ್ಲ ಆವೊಂದಿಜ್ಜಿ ಇಜ್ಜಾಂಡ್. ಯೂಟ್ಯೂಬ್ ಬೊಕ್ಕ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಉಂತಾದಾರ ಅಕಲ್ ಪ್ಲೀಸ್ ಮಾತೆರ್ಲ ಯೂಟ್ಯೂಬ್ ಚಾನಲ್ ಉಂತಾದನಕಲ್ ದುಂಬು ಕೊನೊಲೆ, ವೀಡಿಯೋ ಪಾಡ್ಲೆ, ಸರಿ ಆಪುಂಡು ಕೂಡ. ಬೊಕ್ಕ ಪೊಸತಾದ್ ಏರ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ತೊಂದುಲ್ಲಾರ ಅಕಲ್ ಮಲ್ಪುಲೆ. ಪೊಸತಾದ್ ಯೂಟ್ಯೂಬ್ ಚಾನಲ್ ಚಾಲ್ ಮಲ್ಪುನಕಲ್ಲ ಮಲ್ಪುಲೆ. ಬಲ್ಲೆ ನಮ ಚೂರು ಚೂರು ಯಾನ್ ಕಜಿಪುದನೆ ಪನ್ಪೆ ನಿಕ್ಲೆಗ್. ಬೊಕ್ಕ ನಿಕ್ಲೆಗ್ ಅರಟ್ಟೆ ಆಪುಂಡು, ಪುರಾಣ ಪನ್ಪರ್ ಅಂಚ ಇಂಚ ಅಂದ್. ಪುರಾಣ ದಾಲ ಇಜ್ಜಿ, ನಮ ಸರಿ ಕೆಬಿ ಕೊರೊಡು. ಯೂಟ್ಯೂಬ್ ಚಾನಲ್ದಕುಲು ಪುರಾಣ ಆವಡ್ ಅತ್ತುಂಡ ಪೊಕ್ಕಡೆ ಆವಡ್ ಇಂಚಿನಲ ಮಲ್ಪುಜೆರ್. ಒವ್ವೇ ಒಂಜಿ ಅಕುಲು ಒಂಜಿ ಒಯ್ತ ಒಂಜಿ ಮರ್ದ್ ದಾನೆ ಒವ್ವೇ ಒಂಜಿ ಮಲ್ತುಂಡಲ ಅವು ಸತ್ಯನೇ ಮಲ್ಪುನು. ಬೊಕ್ಕ ಲಾಸ್ಟ್ ಮುಟ್ಟ ತೂವೊಡು, ಗೊತ್ತಾಪುಂಡು. ಬೊಕ್ಕ ಒಂಜಿ ಎಂಚಿನ ಪಂಡ ನಮ ಮರ್ದ್ದ ಒವ್ಲ ಒರಾನೆ ಮಲ್ಪುನತ್, ಒರ ಮಲ್ತುದು ಒಂಜಿ ದಿನ ತಿನ್ಪುನ ತಿಂದುದು ಕುಲ್ಲುನತ್, ಐನ್ ಮಲ್ತೊಂದೆ ಇಪ್ಪೊಡು. ಅಂಚಾಂಡ ಗ್ಯಾರಂಟಿ ನಿಕ್ಲೆಗ್ ಆಪುಂಡು ಅವು. ಸರಿ ಬಲ್ಲೆ, ಯಾನ್ ಪಾತೆರುಜಿ, ಕಜಿಪು ಪಕ ಪಕ ಮಲ್ಪುಗ. ಫಸ್ಟ್ ದೆಕ್ಕಲೆ ಮಾತೆನ, ದೆಕ್ಕಂದೆ ಒಯ್ಯಿನ ಮಲ್ಪೊಚ್ಚಿ ಮಾತ್ರೆ. ಮಸ್ತ್ ಸೋಕು ಮಲ್ತ್ ದೆಕ್ಕೊಡು. ಗ್ಯಾಸ್ ಪೊತ್ತಾಗ. ಯಾಮುಲ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ತೂಲೆ. ಈ ಸಾರಿ ತಾರೆದೆಣ್ಣೆ ಕನೈದು, ಸನ್ಫ್ಲವರ್ ಮುಗ್ಗಿದ ಆಂಡ್ ಎಣ್ಣೆ. ಅಂಚಾದ್ ಈ ಸಾರಿ ತಾರೆದೆಣ್ಣೆನೆ ಪತ್ತೊಂದು ಬೈದ. ಇನ್ನು ಬಾಟ್ಲಿ ಮೈತಿ ಇತ್ತೆ. ತಪ್ಪು ಪಾಡ್ಗ. ಒಂಜಿ ನಲೈನಾರಿ ಬೊಲ್ಲುಲ್ಲಿ. ಒಟ್ಟಿಗೆ ಫ್ರೈ ಅಂಡ ಬೊಕ್ಕ ತೂಲೆ ಒಂಜಿ ಮೂಜಿ ಕಾಯಿ ಮುಂಚಿ ಏತಲ ಪಾಡೊಲಿ ಕಾಯಿ ಮುಂಚಿ. ಬೊಕ್ಕ ನಮಕ್ ಮುಂಚಿ ಪಾಡ್ರೆ ಉಂಡು ಕಡೆ ದೀತನ ಯಾನ್ ಮುಂಚಿ ದುಂಬೆ ಉಂಡು ಐನ್ ಪಾಡುವೆ ಯಾನ್ ಕಡೆ ದೀತನ ಅದು ಪೊಡಿ ಮಾಡ್ದಿತ್ತನ. ಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಉಂದು ಶುಂಠಿ ತೂಲೆ. ಶುಂಠಿ ಕಜ್ಪು ಪಾಡೊಡು, ಗ್ಯಾಸ್ಟ್ರಿಕ್ ಆಪುಂಡು. ಯಾನ್ ಅತ್ತಂಡ ಓಮ ಎಡ್ಡೆ ಮುಂಚಿ ಪೂರ ಪಾಡ್ದು ಒಂಜಿ ವೀಡಿಯೋಡು ಪಾಡ್ದೆ ಯಾನ್. ಬೊಕ್ಕ ಒಂಜಿ ಇತ್ತು ಒಂಜಿ ಗಂಡೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಉಂದು ಪೊರ್ಲು ಫ್ರೈ ಆವೊಡು. ಒಂಚೂರು ಉಪ್ಪು ಪಾಡ್ಕ ಫ್ರೈ ಆಪುಂಡು. ಚೂರು ಉಪ್ಪು ಪಾಡ್ಲೆ, ಹೆಚ್ಚತ್ತು ಒಂಚೂರು ಒಂಜಿ ಚಿಮಿಟಿ ನಮ್ಮ ಉಣ್ಣಾಗ ಒಂಜಿ ಕೊಜಪು ಪಾಡ್ದು ಉಣ್ಣಾಗ ಒಂಚೂರು ಉಪ್ಪು ಏತ್ ಪಾಡೋದು ಲಾತ್ ಉಪ್ಪು ಪಾಡಿ ಅಡ್ಡ ಅಂಡ್ ಈತೆ ಚೂರು ಸೋಕು ಫ್ರೈ ಆವರೆಗೆ ಪಕ್ಕ ಫ್ರೈ ಆಪುಂಡು. ಬೊಕ್ಕ ಮುಚ್ಚಾಲ ದೀದ್ ಬುಡ್ಲೆ ಫ್ರೈ ಆಪುಂಡು. ಕಬಾಬ್ ಉಂಡು ತೂಲೆ ಅಂತ ಕಬಾಬ್ ಇತ್ತುಂಡು ಫ್ರೈ ಮಲ್ತ್ ದೀಯೆ. ಕಬಾಬ್ ಇತ್ತುಂಡು ಐನ್ ಒಂತೆ ಫ್ರೈ ಮಲ್ತುದು ದೀಯೆ. ಅಂಚ ಪಂಡ ಮಸ್ತ್ ಎಡ್ಡೆ ಆಪುಂಡು ಉಂದು ಕಜಿಪು. ಉಂದು ಕಜಿಪು ಉಂದು ಯಾನ್ ಪನ್ಪೆ ನಿಕ್ಲೆಗ್. ಒಂಜಿ ಸಾರಿ ಫ್ಲವರ್ ಉಂದು ಸನ್ಫ್ಲವರ್ ಎಣ್ಣೆ ಕನತ್ಂಡ ಒಂಜಿ ಸಾರಿ ತಾರೆದ ಎಣ್ಣೆ ಕನೈದೆ. ಎಂಕ್ ಎಣ್ಣೆ ಜಾಸ್ತಿ ಅಡಿಗೆಗ್ ಮಸ್ತ್ ಎಣ್ಣೆ ಮೈಪುನಿ ಯಾನ್. ಮಸ್ತ್ ಎಣ್ಣೆ ಜಾಸ್ತಿ ಎಂಕ್. ಎಂಕ್ ಪನ್ಪೆರ್ ಎಣ್ಣೆ ಪೂರ ಏತ್ ಇತ್ತುಂಡಲ ಎಣ್ಣೆ ಯಾವುಜಿ ನಿಕ್ಕ್ ಅಂದ್. ಗಾಡಿ ತಾರಾಯಿ ಉಂಟು. ಒಂಜಿ ಗಾಡಿ ತಾರಾಯಿ ದೆತ್ತೊನ್ಕ ನಮನ ಮುಲ್ಪ. ಈ ತಾರಾಯಿನ್ ಪೆರೆದ್ ಪಾಡುನತ್ತು. ಈ ತಾರಾಯಿನ್ ನೆತ್ತ ದಪ್ಪ ಪೇರ್ ದೆತ್ತುದು ಕಜ್ಪುಗು ಪಾಡೊಡು. ಪೇರ್ ದೆತ್ತ್ ಕಜ್ಪು ಪಾಂಡ ಪೆರೇದ್ ಐರ್ದ್ ಬೊಕ್ಕ ಮಿಕ್ಸಿಡ್ ಕಡೆದ್ ಪುಂಟುದು ಪೇರ್ ದೆಪ್ಪೊಡು. ಪೇರ್ ದೆತ್ತುದು ಕಜ್ಪು ಮಲ್ಪುಲೆ ನಿಕುಲು ಒವು ಒಯ್ಕ್ಲ ಬಾರಿ ಸೋಕು ಆಪುಂಡು ಪೇರ್ ದೆತ್ತ್ ಕಜ್ಪು ಮಲ್ತುಂಡ. ತೂಲೆ ಫ್ರೈ ಆವೊಂದು ಬತ್ತುಂಡು. ಯಾವುಂಡು ಈತ್ ಫ್ರೈ ಆಂಡ ಯಾವುಂಡು ಈತೆ ಫ್ರೈ ಆವು. ಒಂಚೂರು ಕಾಯಿ ಮುಂಚಿ ಒಂಚೂರು ಫ್ರೈ ಆರೆ ಉಂಡು. ಫ್ರೈ ಆಂಡಲೆ ಸಣ್ಣ ಆತುಂಡ ಒಂಚೆನೆ ಯಾವು ಈತ್ ಯಾವು ಉಂದು ನನ ಸೋಕು ಅರಪೊಡು ಉಂದು. ಅರೊಕ ನೆನ್ ಬೇತೆನೆ ಸಪ್ರೇಟ್ ಮಿಕ್ಸಿಡ್ ಕಡೆವೊಡು. ನೆನ್ನ ನೀರು ದಿತ್ತೆ ಒಯ್ಕ್ ನೆನ್ನೊಂದಿಪ್ಪಾರ್ ನಿಕುಲು ದಾದ ಅಂದ್ ನೀರುಳ್ಳಿದ ಚೋಲಿ ಪಾಡ್ನಾಗ ನೆನ್ನಾರ್ ನಿಕುಲು ಒಯ್ಕ್ ಪಂಡದ್. ನಮನೆ ಮುಲ್ಪ ಕೆತ್ತಿ ಬೇಯ್ಯಾರ್ ದೀಕ. ಯಾನ್ ಕೆತ್ತಿದ ಕಜ್ಪು ಮಲ್ತೊಂದುಲ್ಲೆ. ಕೆತ್ತಿ ಕಜ್ಪು ಮಲ್ತೊಂದುಲ್ಲೆ. ಸುಲಾಬೋಡು ನಿಕ್ಲೆಗ್ ಪಕ್ಕ ಕಜ್ಪು ಆಪುನ. ಸುಲಾಬೋಡು ಪಂಡಂದು ಒಂಜಿ ಆಪುಂಡು ಒಂಜಿ 10 ನಿಮಿಷ ಉಂದು ಕಜ್ಪು ಆಪುಂಡು. ಬೇಯ್ಯಾರ ಒಂಚೂರು ಪೊರ್ತುಂಡು ಉಂದಾತೆ. ನಮ ಚೋಲಿ ಪಾಡ್ದು ಬೇಯ್ಪಾವುಂದು ದಾಯೆ ಪಂಡ ಕೆತ್ತಿದ ಕೆತ್ತಿ ಪುಡ ಆವುಜಿ. ಬೊಕ್ಕ ನಮಕ್ ಚೋಲಿ ದೆಪ್ಪಾರ್ಲ ಈಸಿ ಆಪುಂಡು. ಇಜ್ಜಿಂಡ ಐಟೆ ಪತ್ತುಂಡು ಐಕ್. 10 ಕೆತ್ತಿ ಕಜ್ಪು ಮಲ್ತೊಂದುಲ್ಲ. 10 ಕೆತ್ತಿ ಕನೈದೆರ್ ತೂಲೆ 10 ಕೆತ್ತಿ ಕನೈದೆರ್. ನೆನ್ ನಮ ಪನ್ಪ ಕೆತ್ತಿದ ಕಜ್ಪು ಎಡ್ಡೆ ಆಪುಜಿ ಇಂದು. ಯಾನ್ ಮಲ್ತಿಲೆಕ್ಕ ನಿಕ್ ಟ್ರೈ ಮಲ್ಪುಲೆ, ಖಂಡಿತ ಎಡ್ಡೆ ಆಪುಂಡು. ಯಾನ್ ಮಲ್ತಿಲೆಕ್ಕನೆ ಕಜ್ಪು ಮಲ್ಪುಲೆ. ಲಾಸ್ಟ್ ಮುಟ್ಟ ತೂಲೆಂದ ಐಕೆ ಯಾನ್ ಪಂತುನು. ಲಾಸ್ಟ್ ಮುಟ್ಟ ತೂಲೆ ನೆತ್ತ ರೆಸಿಪಿ ಮಸ್ತ್ ಎಡ್ಡೆ ಆಪುಂಡು. ಅಂಚಾದಿಪ್ಪುನ ಟೇಸ್ಟಿ ಆಪುಂಡು. ನಮ್ಮ ಕಜ್ಪು ಮಲ್ದಿನಿ ಮಸ್ತ್ ಟೇಸ್ಟಿ ಆಪುಂಡು. ಮಸ್ತ್ ವನಸ್ ಮಲ್ಪರ್ಲ ಎಡ್ಡೆ ಆಪುಂಡು. ಐಕ್ ಈ ಕಜ್ಪುನ್ ತೂಲೆ ನಿಕುಲು ನಿಕುಲ ಟ್ರೈ ಮಲ್ಪುಲೆ. ಇಂಚೇನೆ ಮಲ್ಪರ ಕಜ್ಪು ಸೋಕು ಆಪುಂಡು. ನಮ್ಮ ಕಜ್ಪು ಮಸ್ತ್ ಸೋಕಾಂಡ ವನಸ್ ಮಲ್ಪರೆ ಲಾಯ್ಕ್ ಆಪುಂಡು, ಟೇಸ್ಟಿ ಆಪುಂಡು ವನಸ್ ಮಲ್ಪರೆ. ಯಾನ್ ಮಾತ್ರ ಮುಲ್ಪ ಮುಂಚಿ ಸಾಮಾನು ಪೂರ ಪೊಡಿ ಮಲ್ತ್ ದೀತೆ. ನಿಕುಲು ಎಂಜಿನ ಪಂಡ ಅವು ಇತ್ತೆ ಯಾನ್ ಪೊತ್ತೊಂತೆ ಟೊಮೆಟೊ ಐಕೆ ಚೂರು ಜೀರಿಗೆ ಬೊಕ್ಕ ಚೂರು ದಾಸೆಮಿ ಒಂಜಿ ಚೂರು ನಿಕ್ಲು ಪೊಡಿ ಮಲ್ತ್ ದುಂಬೆ ದಾಲ ದೀತ್ ಜಾರ್ಂದಾಂಡ ಪನ್ಯಾನ್. ಐಕೆ ಟೊಮೆಟೊ ನೀರುಳ್ಳಿ ಅಂಕುಲು ಎಂಚ ನಮ ಉಂದು ಮಲ್ತ ತೂಲೆ ಫ್ರೈ ಮಲ್ತ ಐಕೆ ಪಾಡಿ ಅಡ್ಡ ಚೂರು ಜೀರಿಗೆ ಕೊತ್ತಂಬರಿ ಒಂಚೂರು ಒಂಚೂರು ದಾಸಿಮಿ ಚೂರು ಓಮ ಚೂರು ಎಡ್ಡೆ ಮುಂಚಿ ಪೂರ ಐಕೆ ಪಾರ್ದು ಒಂದು ಫ್ರೈ ಮಲ್ತಾಡ್ ಒಟ್ಟಿಗೆ ಫ್ರೈ ಮಲ್ತಾಡಲ ಆಪುಂಡು ಕಡಾಯರ ಪಾಡ್ನಗ ಇದನ್ನು ಬೇತೆನೆ ಫ್ರೈ ಮಲ್ತಾಡಲ ಆಪುಂಡು ಅಂಚ ಐಕ್ ಸಾಮಾನು ಚೂರು ಚೂರು ಪಾರ್ದು ಮಾತಲ ಒಂಚೂರು ಮೆತ್ತಲ ಬೋಂಡ ಪಾಡೊಲಿ ಯಾನ್ ಮೂಲು ಒಂದು ಕೊತ್ತಂಬರಿ ದಾಸಿಮಿ ಜೀರಿಗೆ ಪೂರ ಪೊಡಿ ಮಲ್ತ್ ದೀತುನನೆ ಉಂಡು ದಾಯೆಪಂಡ ಒಂಜಿ ವೀಡಿಯೋಡು ಉಂಡು ನಿಕ್ಲೆ ಗೊತ್ತಾಯಿಜಿಂದಂಡ ಎನ್ನ ವೀಡಿಯೋಡು ಉಂಡು ತೂಲೆ ನಿಕುಲು ಅಪನ ಗೊತ್ತಾಪುಂಡು ಎಂಚಿನ ಪೂರ ಮಾ ಎಂಚಿನ ಪೂರ ಪಾರ್ದ್ ಪೊಡಿ ಮಲ್ತ್ ದೀತ ಪಂಡುದು ನಿಕುಲು ತೂಲೆ ಗೊತ್ತಾಪುಂಡು ಐನೆ ನೆಕ್ಕ್ ಚೂರು ಚೂರು ಪಾಡಿ ಅಡ್ಡ ಆಂಡ್ ಫಸ್ಟ್ ಟೈಮ್ ಜೋಕುಲು ಪೊಂಜೋಕುಲು ಕಜ್ಪು ಮಲ್ಪುನಕ್ಲೆಗ್ ಮೈತುನಾರ್ಲೆಗ್ ಅತಿ ಕಜ್ಪು ಮಲ್ತುನ ಎಡ್ಡೆ ಆತುಂಡು ಕುಡ ಮಾಮಿ ಸಮ್ಮಲೆಗ್ಲ ಎನ್ನ ಮರ್ಮಲ್ ಬೈದುನ ಕಜ್ಪು ಒಂಜಿ ಸೋಕು ಮಲ್ದೊಲುಂದು ಪನ್ಪೆರ್ ನಿಕುಲ್ಲ ಮಲ್ಪುಲೆ ಇಂಚೆನೆ ಟ್ರೈ ಮಲ್ಪುಲೆ ಇಲ್ಲಲ್ದಕ್ಲೆ ಮಾತೆರೆಗ್ಲ ಇಷ್ಟ ಆಪುಂಡು ಕಜಿಪು ಅಂಚ ಪಂಡುದು ತೂಲೆ ಬಲ್ಲೆ ಯಾನ್ ಇತ್ತೆ ತಾರಾಯ್ದ ಪೇರ್ ದೆತ್ತುದು ಐಕ್ ಕೂಟೋಡು ಬೊಕ್ಕಲ ಮಸ್ತ್ ಟೇಸ್ಟಿ ಆಪುಂಡು ಅವು ಅಂಚ ಬೊಕ್ಕ ಬಲ್ಲೆ ಕಜ್ಪು ಮಲ್ಪುಗ ನಮನೆನ್ ತಾರಾಯ್ದ ಪೇರ್ ದೆಪ್ಪುಗ ದುಂಬು ಒಂಜೇ ಗಡಿ ತಾರಾಯಿ ಆವುಂಡು ಮಸ್ತ್ ಜನಕ್ಕೆ ತಡ ಜಿಂಜೊಲ ಕಟ್ ಮಲ್ಪುವಡ ಒಂಜಿ ಒಂಜರ ಗಡಿ ತಾತ ಪಾಡ್ಲೆ ಇಜ್ಜಿಂಡ ಒಂಜಿ ಗಡಿ ಆವುಂಡು ಅವು ಮಸ್ತ್ ಅರೆಪ ಆಪುಂಡು ಅಂಚ ತೂಲೆ ತಾರಾಯ್ದ ಪೇರ್ ದೆತ್ತೆ ಇತ್ತೆ ಮಾತ್ರ ಕಜ್ಪು ಮಲ್ಪರೆ ಕರೆಂಟ್ ಪೋತುಂಡು ಮಲ್ಲ ಪ್ರಾಬ್ಲಮ್ ನನ ಕುಡ ಕಡೆಯಾರ ಉಂಡು ಕರೆಂಟ್ ಇಜ್ಜಿ ಏಪ ಕರೆಂಟ್ ಬರ್ಪುಂಡು ಕಡೆ ದೀತನ ಟೊಮೆಟೊ ಐನ್ ತೂತಾರ್ ನಿಕುಲು ಆ ಕಡೆ ದೀತನೇನ ಜಾರಿಗೆ ಮಿಕ್ಸಿ ಜಾರಿಗೆ ಪಾಡ್ದ ಪೂರ ಉಂಡು ನೆಟ್ ಕಾಯಿ ಮುಂಚಿ ಉಂಡು ಪೂರೆಲ್ಲ ಉಂಡು ಕರೆಂಟ್ ಪೋದಿತ್ತುಂಡು ಇತ್ತೆ ಎಂಚ ಏಲಾರಕ್ಕೆ ಕರೆಂಟ್ ಬತ್ತುಂಡು ನಮಕ್ ಹೊರತ್ತದ ಬೊಕ್ಕ ಐಕೆ ಕೆತ್ತಿ ನಮ್ಮ ಅರೆಪುಗು ಪಾಂಡಾಂಡ್ ನೆಕ್ ತೂಲೆ ಆನಿತ್ತೆ ಉಂದು ಪೇರ್ದೆತ್ತಿತ್ತಿನ ಬೇತೆನೆ ಉಂಡು ಪೇರ್ದೆತ್ತಿತ್ತಿನ ನೆಕ್ಕೆ ಆನಿತ್ತೆ ನಮ್ಮ ಮುಂಚಿ ಪೂರ ಪೊಡಿ ಮಲ್ತಿತ್ತನ ಐನ್ ನೆಕ್ ಪಾಡುಗ ಚೂರು ಪುಲಿ ಬೋಡು ಪಂಡ ಟೊಮೆಟೊ ರಡ್ಡ್ ಪಾಡ್ದೆ ಯಾನ್ ಐಕ್ ಚೂರು ವಿತ್ತುಂಡಾಂದ್ ತೂವೊಡು ಮಿಕ್ಸಿ ಜಾರಿಡ್ ಪಾಡ್ನ ಅಂಚ ನೆಕ್ಕೆ ಪಾಡುಗ ಐಡ್ದ್ ಬೊಕ್ಕ ಮೂಲು ಯಾನ್ ಮುಂಚಿ ಸಾಮಾನು ಪೂರ ಪೊಡಿ ಮಲ್ತಿತ್ತನ ರಡ್ಡ್ ಚಮಚ ಪಾಡುಗ ಐಕೆ ಪಾಡ್ದ್ ಒಟ್ಟಿಗೆ ಕಡೆಕ್ಕ ಬೇತೆ ಬೇತೆ ಪಾಡೊಡುಂದಾಲ ಇಜ್ಜಿ ರಡ್ಡ್ ರಡ್ಡರೆ ಚಮಚ ಪಾಡ್ಯೆ ಮಸ್ತ್ ಸಣ್ಣ ಆಂಡ್ ನೈಸ್ ಆಂಡ್ ಮಸ್ತ್ ನನ ಕಜ್ಪು ಮಲ್ಪೊಡು ಬೆತ್ತಿದ ತುಲೆ ಬಿಸಲೆಡ್ ಎಣ್ಣೆ ದೀತೆ ಯಾನ್ ಉಂದು ಕರೆಂಟ್ ಇಜ್ಜಿ ಅಂಚಾದ್ ಕುಡೊಂಜಿ ಮೊಬೈಲ್ದ ಲೈಟ್ ಪತ್ತುದು ವೀಡಿಯೋ ಮಲ್ತೊಂದುಲ್ಲೆ ಆತ್ ಬಂಗ ಒಗ್ಗರ್ಣೆ ಪಾಡ್ಯೆ ಬೇವುರೆಲ್ಲ ದಾಸಿಮಿಲ್ಲ ಪಾಡ್ಯೆ ಪಂಡ ಒಂಜಿ ಚೂರಾಂಡಲ ಒಗ್ಗರ್ಣೆ ದೀವೊಡು ಅಂಚ ಯಾನ್ ಬಿಸಲೆಡೆ ಕಚ್ ಮಲ್ತೊಂದುಲ್ಲೆ ಬಿಸಲೆದ ಕಜಿಪು ಬಾರಿ ಟೇಸ್ಟಿ ಆಪುಂಡು ಮಸ್ತ್ ಬೊಕ್ಕಲ ಅಂಚ ಬಿಸಲೆಡೆ ಕಜ್ಪು ಮಲ್ಪುನು ಒಂಜಿ ಗಂಟೆ ನೀರುಳ್ಳಿ ತೂಲೆ ಒಂಜಿ ಗಂಟೆ ನೀರುಳ್ಳಿ ಸಣ್ಣ ಮೂರ್ದಿತ್ತೆ ಐಡ್ದ್ ಬೊಕ್ಕ ಟೊಮೆಟೊ ಈತೇನ್ ಐಕ್ ಎಣ್ಣೆಗ್ ಪಾಡೊಡು ಕಾಯಿಂಡು ತೂಲೆ ಕಾಯಿಂಡು ಉಂದು ಪಂಡ ಎಣ್ಣೆ ಕಾಯಕ್ಕ ನೆನ್ ಪಾಡ್ಯೆ ನನ ಅರೆಪು ಕೂಟುಗ ನನ ಅರೆಪುಲ ತಾರಾಯ್ದ ಪೇರ್ಲ ಪಾಡೊಡು ಯಾವು ಉಂದು ತಾರಾಯ್ದ ಪೇರ್ ತೂಲೆ ತಾರಾಯ್ದ ಪೇರ್ ನೆನ್ನೆಲ್ಲ ತೂಲೆ ತಾರಾಯ್ದ ಪೇರ್ ನೆನ್ನೆಲ್ಲ ಪಾಡೊಂದುಲ್ಲೆ ಐಕೆ ಕೆತ್ತಿದ ಕಜ್ಪು ಅಂಚ ಮಲ್ಪೊಡು ಬಾರಿ ಟೇಸ್ಟಿ ಆಪುಂಡು ಮಸ್ತ್ ಟೇಸ್ಟಿ ಆಪುಂಡು ಒಂಚೂರು ಒಂಜಿ ಕಂಡೆ ನೀರುಳ್ಳಿ ಟೊಮೆಟೊ ಕುಡ ಪಾಡೊಡು ಮಾತ್ರೆ ತುಲೆದ ಕಲ್ಲರೆ ಚೇಂಜ್ ಆಂಡ್ ತಾರಾಯ್ದ ಪೇರತ್ತೆ ಅಂಚ ಕೊಂತೆ ಚೂರು ನೀರು ಕೂಟೋಡು ಮಸ್ತ್ ದಪ್ಪ ಅಂಡ್. ಮಸ್ತ್ ತೆಲುಗು ಪಾರ್ಲ ಬಲ್ಲಿ ಬೊಕ್ಕ ಮಸ್ತ್ ದಪ್ಪ ಆರ್ಲ ಬಲ್ಲಿ, ಮೀಡಿಯಮ್ ಇಪ್ಪೊಡಲ್ಲ ಇಂಚ ಮೀಡಿಯಮ್. ಮಸ್ತ್ ಸೋಕು ಆಪುಂಡು, ಟೇಸ್ಟ್ ಅಂತೂ ಬಾರಿ ಸೋಕು ಆಪುಂಡು. ನಿಕುಲು ಟ್ರೈ ಮಲ್ತು ತೂಲೆ. ಅಂಚ ನನ್ನ ಕೆತ್ತಿದ ಚೋಲಿ ದೆತ್ತದು ಬೊಕ್ಕ ಅಂದು ಬಣ್ಣ ಗ್ಯಾಸ್ ದೀತೆ, ಕರೆಂಟ್ ಲಜ್ಜಿ ಬಿದಾಯ್ಬೋದು ಕನಕನಾರೆ. ಉಪ್ಪು ಪಾಡ್ದು ಅಂತ ಉಪ್ಪು ಪಾಡ್ಗ, ಏತ್ ಬೋಡು ತೂದೆ ಪಾಡ್ಲೆ ಉಪ್ಪು. ಇಲ್ಲ ಅರೆಪ್ ಕೊದ್ದಿ ಒಂದು ಬತ್ತುಂಡು. ಇಂಚ ಕೊದ್ದಿನಾಗ ಈ ಕೆತ್ತಿನ ನೆಕ್ಕ ಪಾಡ್ನ ಅಲ್ಲ, 10 ಕೆತ್ತಿಲ ಪಾಡ್ಯೆ. ಒಲೆ ಕೊದ್ದಿ ಒಂದು ಉಂಡು. ಅರೆಪ್ಪು ಪಾಡ್ದಾಯಿನಿ ಕುಡ ಕೊದ್ದಿ ಉಂಡವು. ಇಂದು ನಮ್ಮ ಕಾರಕ್ಕುನು ಆಯ್ ತಿನ್ಪಿ ಮೇ ತಿನ್ಪಿ ನಮ್ಮ ಏಪದ. ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡಿ. ರೋಗ. ಆಂಡ್ ಕೆತ್ತ ಕಜ್ಪು ರೆಡಿ ಆಂಡ್. ಆಂಡ್ ಕೆತ್ತಿದ ಕಜ್ಪು ಆದ್ ಜಾತಿ ಇದು ಬತ್ತೆ ತೂಲೆ. ಅಂಚ ಕಜ್ಪು ಮಲ್ಪಲೆ ನಿಕುಲ್ಲ, ಮಸ್ತ್ ಟೇಸ್ಟಿ ಬುಡ್ದು ಬಾರಿ ಸೋಕ ಆಪುಂಡು. ಅಂಚ ಕಜ್ಪು ಮಲ್ತಾಂಡ, ಒರ ಮಲ್ತಾಂಡ ಬೊಕ್ಕ ಪ್ರತಿಯೊಂಜಿ ಒಯ್ಕೆಲ್ಲ ನಿಕುಲು ಅಂಚನೆ ಮಲ್ತುದು ಪಾಡುವಾರ್. ಅಂಚ ಅವ್ವೆ ಕಜ್ಪು ಏಪಲ ತಾರೆದ ಪೇರ್ ದೇತುದು ಕಜ್ಪು ಮಲ್ಪಲೆ, ಸೂಪರ್ ಆಪುಂಡು ಮಸ್ತ್. ಅಂಚನೆ ಈ ವೀಡಿಯೋ ನಿಕ್ಲೆಗ್ ಮಸ್ತ್ ಜನ ಫ್ರೆಂಡ್ಸ್ನಕ್ಲೆಗ್ ಪೂರ ಕಡಪುರ್ಲೆ. ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಕೂಡ ಮಲ್ಪಲೆ. ಬಾಯ್, ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುಗ. Bye friends.